ಲೈವಿಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಬಂದು ಕಮೆಂಟ್ ಮಾಡಿ. 5 ಜನ ಇದ್ದೀರಿ ಹೈಡಲ್ಲಿ, ಬಂದು ಕಮೆಂಟ್ ಮಾಡಿ.
ಮಲ್ಲಪ್ಪ ಅವ್ರು ಬಂದರು. ಹಾಯ್ ಮಲ್ಲಪ್ಪ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಮಲ್ಲಪ್ಪ ಅವರೇ, ಕಾಫಿ ಆಯ್ತಾ ನಿಮ್ಮದು? ಮಲ್ಲಪ್ಪ ಅವರೇ ಇದ್ದೀರಾ? ಯಾವ ಊರು ನಿಮ್ಮದು ಮಲ್ಲಪ್ಪ ಅವರೇ? ಊರು ಯಾವುದು? ಸುಮಾ ಅವ್ರು ಬಂದರು. ಹಾಯ್ ಸುಮಾ ಸಿಸ್, వెల్కమ్ టు మై లైవ్. ఒక సుమ కెంచోళ్ళారు లైవ్ మళ్ళీస్తారేని సూపర్ పనులు లేరు రాదే కజిప్ మధ్యాహ్ನ ಟೀ ಆಯ್ತಾ ಕೇಳ್ತಾ ಇದ್ದಾರೆ. ಟೀ ಯಾವನುಂಡಿ ಪರೋಡ್ ನಾನ ಮಲ್ತೊಂದುಲ್ಲೆ ನಮ್ದು ಆಯ್ತು ನಿಮ್ದು ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಇಲ್ಲ, ನಾನು ಇನ್ನು ಕುಡಿಬೇಕು, ಮಾಡ್ತಾ ಇದ್ದೇನೆ. ಶಬ್ದ ಬರ್ತದಲ್ಲ ಮಾಡುವಾಗ. ಮೀನಾ? ನಮ್ಮದು ಯಾದಗಿರಿ ಅಂತ ಹೇಳ್ತಾ ಇದ್ದಾರೆ. ಸುಮಸಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಯಾದಗಿರಿಯಾ? ಓಕೆ ಓಕೆ. ಮಲ್ಲಪ್ಪ ಅವರೇ, ಚಾನಲ್ ಉಂಟಾ ನಿಮ್ಮದು? ಸುಮಸಿಸ್ ಲೈವ್ ಮಾಡ್ತಿರ್ತಾರೇನಿ? ಲೈವ್ ಮಾಡಿದ್ರೆ ಇವತ್ತು ಸುಮಸಿಸ್? ನಮ್ಮದು ಬಾಡಿಗಿಂಚುಲ ಮಾಧವ 3 ಲೈಕ್ಸ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್ ಬಾಡಿಗಿಂಚಲ ಅವರೇ, ಲೈಕ್ ಕೊಟ್ಟದಕ್ಕೆ. ವೆಲ್ಕಮ್ ಟು ಮೈ ಲೈವ್ ಬಾಡಿಗಿಂಚಲ ಮಾಧವ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಮಾಧವ್ ಅವರೇ, ನಿಮ್ಮದು ಚಾನಲ್ ಉಂಟಾ? ತೆಲುಗು? ತೆಲುಗು ಬರುವುದಿಲ್ಲ ನನಗೆ. ಮಾಧವ್ ಅವರೇ, ನನಗೆ ತೆಲುಗು ಬರುವುದಿಲ್ಲ. ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು, ನೀವು ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಮಾಧವ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಸಪೋರ್ಟಿಂಗ್ ಮೆಸೇಜ್ ಹಾಕ್ಬೋದು ನೀವು, ಆದರೆ ನನಗೆ ತೆಲುಗು ಬರುವುದಿಲ್ಲ ಮಾತಾಡಲಿಕ್ಕೆ.
ಸುಮಸಿ ಸುಲ್ಲರೆ ಬಸ್ ಲವರ್ ಭರತ್ ಬಂದ್ರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಭರತ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಭರತ್ ಅವರೇ ಚಾನಲ್ ಉಂಟಾ? ಎಸ್ ಉಡುಪಿ ಬಂದ್ರು. ಹಾಯ್ ಎಸ್ ಅವರೇ ನಮಸ್ತೆ. ಉಡುಪಿಯಾ ನಿಮ್ಮದು? ಎಸ್ ಉಡುಪಿ ನಮಸ್ತೆ ಅಂತ ಹೇಳ್ತೇನೆ. ನಮಸ್ತೆ ಎಸ್ ಅವರೇ. ಉಡುಪಿಯಲ್ಲಿಯಾ ನೀವು? ಬಸ್ ಲವರ್ ನೋ ಚಾನಲ್ ಇಲ್ವಾ? ಓಕೆ ಓಕೆ. ಧನಿಕುಲ ಅಡ್ಡ ಬೂಡ್ದೆ ಒಂದು ಲಕ್ಕಿ ಅರುಣ ಗೊತ್ತಾಂಡಿ ಗೊತ್ತಾಂಡು ಲಕ್ಕಿ ಅರುಣ ಬೊಕ್ಕ ನಾನೇ ಚಾನಲ್ ಚೇಂಜ್ ಮಾಡ್ತೀನಿ. ಅವು ಚಾನಲ್ ಉಂಡು ಬಸ್ ಲವರ್ ಭರತ್ ಅವರೇ. ನಿಮ್ದು ಊರು ಯಾವುದು ಭರತ್ ಅವರೇ? ಓ ವಿಡಿಯೋ ಡಿಲೀಟ್ ಆಯ್ನಿ. ಓ ವಿಡಿಯೋ ಪಾಡ್ದಿತ್ತಾರೆ. ಕುಂಭಮೇಳದ ವಿಡಿಯೋಗು ಓ ಅಂಚೆ ಡಿಲೀಟ್ ಆಯ್ನೆ. ಬೊಕ್ಕ ಯೂಟ್ಯೂಬ್ದ ಇನ್ಫ್ಲುಯೆನ್ಸ್ ಕಪ್ಪೋಂಡಿಗೆ ಅಂದಿ ಎನ್ನಲ ಒಂಜಿ ಚಾನಲ್ ಡಿಲೀಟ್ ಆತಿನ ತ್ಯಾನಿ. ಎನ್ನ ಕುಂಭಮೇಳದೆ ಕೊಂಜಿ ಬೈದಿತ್ತಂಡ ಸ್ಟ್ರೈಕ್ ಬೊಕ ಡಿಲೀಟ್ ಮಲ್ದಿತ್ತೆ, ವಿಡಿಯೋನ ಡಿಲೀಟ್ ಮಲ್ದಿತ್ತೆ. ಬೊಕ ಕುಳೊಂಜಿ ಬಿಗ್ ಬಾಸ್ ತೆಗ್ ಬೈದಿನ ಗೊತ್ತೇ ಇಜ್ಜಿ ಅಂಚಾಯ್ನಿ. ಬಿಗ್ ಬಾಸ್ ತೆಗ್ ಬೈದಿನ ಎಂಕ್ ಮೇಯ್ಲೆ ಬೈದಿತ್ತಜಿ ಎಂತ ತೂತಿಲ್ನೆ ಇಜ್ಜಿ. ಮೇಯ್ಲ್ ಇತ್ತಜಿ, ಮೇಯ್ಲ್ ಬೈದೇ ಇತ್ತಜಿ. ಒರಾನೆ ಎಂಕ್ ನಾಲ್ ಸ್ಟ್ರೈಕ್ ಒರಾನೆ ಕೊಡ್ತೆ.
ಯಾನ್ ಸೀದಾ ಹಿಮಾಲಯಗೆ ಪೋಡು ಪಂದುಲ್ಲೆ ಇರು ಹಿಮಾಲಯಡ್ ಎತ್ತಿನತೆ ಪುಡ ಓಡಿ ಪೋಪಿನಿ ಹಿಮಾಲಯಗ್ ಟೀಚಾ ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ಬಕ್ಕ ಎಂಚೋಲ್ಲರ್ ಸಿಂಪಲ್ ಬಾಯ್ ಬಸ್ ಎಂಚೋಂಡು ಇಂದೆ ಮೇರೊರಿ ಹಿಮಾಲಯಗ್ ಪೋಪೆರ್ಗೆ ಪೋಚಿ ಬಲ್ಲೆರ್ ಅಂದೆ ಫಸ್ಟ್ ಒಂಜಿ ಎಂಕ್ಲಂಚನೆ ಫಸ್ಟ್ ಒಂಜಿ ಚಾನಲ್ ಪೋನ ಬಕ್ಕ ಬೊರ್ಚಿದ ಆಯ್ ಮಲ್ಪುನ ಒಂದಂಚ ಅವಂದು ಇತ್ತುಂಡು ಬಕ್ಕ ಒಂದೊಂಜಿ ಚಾನಲ್ ಇತ್ತೆ ಮಲ್ತೆ ಬಕ್ಕ ಈ ಪೊಕಡೆ ಪೊಕಡೆ ಸ್ಟ್ರೈಕ್ ಕೊರಿಯದ ಬಕ್ಕ ಒಂದು ಚಾನಲ್ ಬೊರ್ಚಿ ಬಕ್ಕ ಮನಿ ಪಂಡ ಕುಲೋಡು ಅಂಚ ಮೊರಣಿ ಅಪ್ಪಗೆ ಅನ್ನ ಬಿಗ್ ಬಾಸ್ ಇತ್ತರತೆ ಬಿಗ್ ಬಾಸ್ ದ ಪಾಡ್ದಿತ್ತೆ ಅಂಚ ಸ್ಟ್ರೈಕ್ ಬೈದಿತ್ತನು ಅವು ಸರಿ ಸರಿಗೆ ಕೊಡ್ತೇನೆ ನಮ್ಮ ಯಾನ್ ಪಾಡ್ರೆ ಬಲ್ಲಿತ್ತೇನೆ ಬಿಗ್ ಬಾಸ್ ಅಂಚ ಎನ್ನ ಬಿಗ್ ಬಾಸ್ ಒಂಜಿ 4 ವಿಡಿಯೋ ಇತ್ತಿನಿ ಒಂಜಿ ಮೂಜಿ ಶಾರ್ಟ್ಸ್ ಇತ್ತದ ಶಾರ್ಟ್ಸ್ ವಿಡಿಯೋ ಇತ್ತನು ಒಂಜಿ ವಿಡಿಯೋ ಇತ್ತನು ಅಂಚ ಐಕ್ ಮಾತೆಕ್ಲ ಸ್ಟ್ರೈಕ್ ಕೊಡ್ತೇನೆ ಮಾತೆಕ್ಲ ಮಾತ ವಿಡಿಯೋಗಳು ಐನ್ ಅವು ನಮಕಿತ್ತೆ ಅಪೀಲ್ ಮಲ್ಪೆರ್ಲ ಆಪುಜ ಐಕ್ ನೆಂಗಳ ಚಾನಲ್ ಕೊರ್ಲೆ ಪಂದ್ ಪಿರ ಕೇಂದ್ರಲ ಆಪುಜ ಆತ್ ಸ್ಟ್ರೈಕ್ ಬೈದಿನ ಐಕ್ ಬೈದಿತ್ತನು ಬಾರಿ ಬಂಗ ಬೊರ ಇಂಟ್ರೆಸ್ಟ್ ಪೋಪುಂಡು ಅಂದ್ ಇರ್ ಪನ್ಲಕನೆ ಸಿಂಪಲ್ ಬಾಯ್ ಚಾ ಆಯ್ತಾ ಸಿಂಪಲ್ ಬಾಯ್ ಚಾ ಅಂಡೆ ಪಾತಿರು ಜಾ ಸಿಂಪಲ್ ಬಾಯ್ ದಾದಾ ಮೆಸೇಜ್ ಸ್ಟ್ರೈಕ್ ಆಂಡ ಸ್ಟ್ರಕ್ ಆಂಡಡೆಗೆ ಮೆಸೇಜ್ ಬಾ ಎಲ್ಲ ಬರ್ದಿಜರ್ ಬಕ್ಕೋಣ ಸಿಂಪಲ್ ಬಾಯ್ ಒಂಜಿ ಟೀಚರ್ ಬಂದು ಪೋಯರು ಟೀಚರ್ ಇಲ್ಲಿದ್ದಾರೆ ಸಿಂಪಲ್ ಬಾಯ್ ಇಲ್ಲ ನೋಡಿ ಎಸ್ ಉಡುಪಿ ಇದ್ದಾರೆ ಮತ್ತೆ ಇಲ್ಲಿ ಯಾರಿದ್ದಾರೆ ಬಸ್ ಲವರ್ ಭರತ್ ಇದ್ರು ಮತ್ತೆ ಎಲ್ಲರಿಗೂ ಕನೆಕ್ಟ್ ಆಗುವವರು ಮತ್ತೆ ಸಿಂಪಲ್ ಬಾಯ್ ಇದ್ದಾರೆ ಮೆಸೇಜ್ ಇಲ್ಲ ಎಲ್ಲಿ ಹೋಯ್ತೆಲ್ಲ ಮೆಸೇಜ್
ರವಿಕುಮಾರ್ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ರವಿಕುಮಾರ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ರವಿಕುಮಾರ್ ಅವರೇ, ಚಾನಲ್ ಉಂಟಾ ನಿಮ್ಮದು? ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ. वैष्णवी वैष्णु वैश्व दान है मैसेज डिलीट मानती दादा
ವೈಶು ವೈಶು ಉಳ್ಳನಾ ಸುಮ್ಮ ಸಿಂಪಲ್ ನಮಸ್ತೆ ಬಂದು ರಂಜಿತ್ ಸಂಗೀತಕ್ಕ ಏನಿಲ್ಲ ಮ್ಯೂಟ್ ಲೈವ್ ಕೆಲವೊಂದು ಇಜ್ಜಿ ರಂಜಿತ್ ಮ್ಯೂಟ್ ಲೈವ್ ಹತ್ತೀನಿ ಎಲ್ಲ ಬರೋದು ಇಜ್ಜರೆ ಹೋದ್ ಬರ್ತೀನಿ ಸಿಂಪಲ್ ಪೋಯಿರ್ ತೋಜೋಡಿಯ ಸುಮ್ಮ ಸಿಸ್ ಲೈಕ್ ಕೊರಿ ಅಕ್ಕ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ಸುಮಸಿಸ್ ಲೈವ್ ಮಲ್ದಿತ್ತಾರೆ ಸುಮಸಿಸ್ ಎಸ್ ಉಡುಪಿ ವಿಡಿಯೋ ಡಿಲೀಟ್ ಆಯ್ನ ಎಂಚಗೆ ಅವು ಆರು ಕುಂಭಮೇಳದ ಪಾಡ್ದಿತ್ತೇರ್ಗಿ
ಅವ ಲಕ್ಕಿ ಅರುಣ್ ಇತ್ತಿರತ್ತೆ ಯಾರವು ಲಕ್ಕಿ ಅರುಣ್ ಬಂದು ಬರೋ ನಿಂತಿರತ್ತೆ ತುಂಬ ಲೈವ್ ಬರೋ ನಿಂತಿರಾರು ಲಕ್ಕಿ ಅರುಣ್ ಪದ್ಯ ಪೂರ ಪನ್ಪೇರು ಆರ್ಕೆಸ್ಟ್ರಾ ಪೂರ ಒಂದು ಮನ್ಪೇರು ಬೆಲೆ ಅನ್ಪೇರಾರು ಆರು ಕುಂಭಮೇಳದಕ್ಕೆ ಸ್ಟ್ರೈಕ್ ಬೈದಿಂಗೆ ರಂಜಿತ್ ಪೋಯ್ರಾ ಕುಂಭಮೇಳದ ಬೇತಕುಲು ಪಾಡ್ದೀರು ಅಂದಿ ಬೇತಕುಲು ಪಾಡ್ದೀರು ಆನಿ ಎಂಕ ಎನ್ನ ಅವು ಚಾನಲ್ ಇತ್ತನತೆ ಕುಡನ್ ಚಾನಲ್ ಎನ್ನಲ್ಲ ಚಾನಲ್ ಫಸ್ಟ್ ಅದು ಇಲ್ಡೆ ಐಟಿ ಎಂಕಲ ಬೈದಿತ್ತನು ಕುಂಭಮೇಳದಕ್ಕೆ ಒಂದು ಸ್ಟ್ರೈಕ್ ಬೈದಿತ್ತನು ಮಸ್ತು ಜನ ಏತು ಜನ ಕುಂಭಮೇಳದ ಪಾಡ್ದೇರು ಗೊತ್ತುಂಡೆ ನಮಕ್ ಮಾತ್ರ ಸ್ಟ್ರೈಕ್ ಬರ್ತೀನಿ ರಂಜಿತ್ ಹಾಯ್ ಪನೊಂದುಲ್ಲೆ ರಂಜಿತ್ ಓಲ್ಲಿ ರಂಜಿತ್ ತೋಚಿರು ರಂಜಿತ್ ಉಲ್ಲರಾ ಓ ಅಂದೆ ಪನೊಂದುಲ್ಲೇರು ಅಂದು ಬೊಕ್ಕ ಒಂಜಿ ಬೇತೆಕಲ ವಿಡಿಯೋ ಕ್ಲಿಪ್ಸ್ ಪಾಡ್ನಲ ಇತ್ತ ಒಂದು ಬರ್ಪುಣದೆ ಸ್ಟ್ರೈಕ್ ಬರ್ಪುಣ್ಗೆತಿ ಇನಿ ಒಂಜಿ ಕೋಡೆ ಏರ್ನ ವಿಡಿಯೋ ತುಯ್ಯೆ ಏರ್ನ ಒಂಜಿ ವಿಡಿಯೋ ಕ್ಲಿಪ್ಸ್ ದೆತ್ತಿದ್ದು ಪಾಡ್ದಿನ್ಗೆ ಯಾರು ಮಲ್ಲ ಚಾನಲ್ ದಕ್ಲೇರ ಪಾಡ್ದಿನ್ಗೆ ಅವು ಒಂಚ ದೊಡ್ಡ ಸ್ಟ್ರೈಕ್ ಬೈದಿನ್ಗೆ ಸ್ಟ್ರೈಕ್ ಬೈದಿನ ಓನರ್ ಡಪ್ಪೋದು ಕೇನಿಯರ್ಗೆ ಸ್ಟ್ರೈಕ್ ಬೈದಿನ ಇಂಚ ಒಂದು ಮಲ್ಪಲೆ ಬಂದು ಕೆನ್ನಿ ಓನರ್ ಪಂಡೇರ್ಗೆ 45 ಲಕ್ಷ ಕೊರ್ಂಡ ನಾನೊಂದು ಸ್ಟ್ರೈಕ್ ದೆಪ್ಪೆ ಬಂಡೇರ್ಗೆ ಅಂಚ ಇತ್ತೆ ಪೂರ ಭಯಂಕರ ಸ್ಟ್ರೈಕ್ ಬರ್ಪುಣು ಏರ್ನಲ ವೀಡಿಯೋ ಪೂರ ಪಾಡ್ರೆ ಬಲ್ಲಿ ಪನ್ಪೇರು ಗೆತ್ತದು ನಮ್ಮ ಪಾಡ್ರೆ ಬಲ್ಲಿ ಏರ್ನಲ ವೀಡಿಯೋ ಸ್ಟ್ರೈಕ್ ಬತ್ತಂಡ ಬೊಕ ಇಂಚ ಬ್ಲ್ಯಾಕ್ ಮೇಲ್ ಮಲ್ಪುವೆರ್ಗೆ ಅಂಚ ಪೂರ ಉಂಡುಗೆ ಇತ್ತೆ ಕೆಲವು ನಾವು ಮಿನಿ ಒಲ್ಲ ಓನರ್ನ ಪಾತೆಡ ಪೋಯಡ ಒಂಚು ಓನರ್ನ ಕಾಂಟ್ಯಾಕ್ಟ್ ಮಾಡ್ತಾಡ ಓನರ್ನ ಸ್ಟ್ರೈಕ್ ಏರ್ಕಂದಿರ್ತದೆ ಯಾಕಂದ್ರೆ ಓನರ್ನ ಕಾಂಟ್ಯಾಕ್ಟ್ ಮಾಡ್ತಾಡ ಪನ್ಪೇರ್ಗೆ ಅಕ್ಕಳು ಇಂಚ ಹೆಂಕ್ಲಿಗೆ 5 ಲಕ್ಷ ಕೊರ್ಲೆ ಅಪ್ಪ ಹಿಂಗಳು ಸ್ಟ್ರೈಕ್ ಪಿರದಿತ್ತು ಪನ್ಪೇರ್ಗೆ ಅಂಚೋಣ ಇನಿತ ಒಂಜಿ ಕೆಲವು ಮಲ ಯೂಟ್ಯೂಬರ್ನ ವೀಡಿಯೋ ಪಾಡ್ದೇರು ಕೆಲವು ಓಡಿಗೆ ಆಪು ನಂದಿ ಒಂಜಿ ಭಯಂಕರ ಆತನಿತ್ತೆ ನಮ್ಮ ಈತದನ ಚಾನಲ್ ಮಲ್ತಿನೆಕ್ ಕಾಸು ಮನ್ಪುನ ಅವೇ ಕಾಸು ಮನ್ಪುನ ಅತ್ತ ನಮ್ಮ ಚಾನಲ್ ಮಲ್ತಿನಕ್ಕುಲತೆ ಈತ ದಿನ ಬಂಗ ಮತ್ತು ಚಾನಲ್ ಮಲ್ತಿನ ದಾದ ಪ್ರಯೋಜನ ಇಜ್ಜಿ ದಾಲ ಚಾಂಡ ಒಂಜಿ ಓಲ ಆಯ್ನೆ ಒಂದಾಡಲ್ಲ ಪೋಡಿಗೆನೆ ಒಂಜಿ ಚಾನಲ್ ಆಂಡಲ್ಲ ಅತೆ ಒಂದು ಬಿಸ್ನೆಸ್ ಪೂರ ಬಿಸ್ನೆಸ್ ಆತ ಪೂರ ಲಕ್ಷ ಕೊರ್ರೆ ಸಾಧ್ಯ ಉಂಡ ಅತೆ ಲಕ್ಷ ಪನ್ಪೇರು ನಮಕ್ ದಾಲ ಒಂಜಿ ಆಪುಡ ಅಂತ ತೂಪಿನಿ ಯೂಟ್ಯೂಬ್ ಅತೆ ಒಂದು ಲಕ್ಷ ಕೊರ್ರೆ ಒಡೆ ಓಪಿನಿ ನಮ್ಮ ಭಾರಿ ಬಂಗುಂಡಿ ಯೂಟ್ಯೂಬ್ ಮಿತ್ತು ಬರೋಣ ಮಸ್ತ್ ಬಂಗುಂಡು ನಮ್ಮ ಕೆಲವೊಂದ್ಸಲ ಆ ಸ್ಟ್ರೈಕ್ ಬೈದಿನ ಮೇಯ್ಲ ಬರ್ಪಿನ ಇಜ್ಜಿ ಕೆಲವೊಂದ್ಸಲ ದಾದಂದಿ ಗೊತ್ತುಲ ಆಪಿನ ಇಜ್ಜಿ ನಮಕ್ ವಿಷಯ ಎಂಚಿನ ವಿಷಯ ಮಾಡದಾದಂದು ಗೊತ್ತುಲ ಆಪಿನ ಇಜ್ಜಿ ಅಂಚಾತು ಪೊಕ್ಕಡೆ ಬತ್ತದ ಹೊರ ಇಂಚಾಪುನ್ ಬತ್ತದ ತಿಕ್ಕದ ಬೂರು ಅಂದ ಅಂಚಾಪುನ್ ಮಲ್ತಿ ಬಕ್ಕೈತೆ ಅರ್ಧೊಡುಲ್ಲ ಕೂಡ ಅರ್ಧೊಡ್ದು ಪಿರಪೋಯರ ಆಪುಣ ಅವಳ ಆಪುಜಿ ಅಂಚಾಪು ಸುಮ ಅಕ್ಕ ಇನಿನ ಮ್ಯೂಟ್ ಲೈವ್ ಪಂದು ಎನ್ನಿನಿ ಇನಿ ಕಾಣಲೆ ಅನಿತ್ತೆ ಮ್ಯೂಟ್ ಲೈವ್ ಇತ್ತಿಜಿ ಕಾಣಲೆ ಏರ್ಲಿ ಇತ್ತಿಜಿ ಕಾಣೆ 11 ಜನ ಬೈದಿತ್ತೇರು ಆತೆ ಇತ್ತಿರ ನನ್ನೈತೆ ಒಂತೆ ಕೊಟ್ಟು ತೂಪೆ ಬಕ್ಕ ಎಂಡ್ ಮಲ್ಪೆ ಅದೆನ್ನೆ ಕೊಂಚ ಜನ ಬರೋದಿಲ್ಲ ഞാൻ ഇത്തെ ലൈവ് മൽപ്പോടു നന മൽപ്പോര ಓಕೆ ಮಲ್ಪ್ಲೆ ಇಲ್ಲ ಮ್ಯೂಟ್ ಲೈವ್ ಇತ್ತು ಎತ್ತದೆ ಇರ್ ಪಾತಿರುವ ಇನಿ ಕಾಣೇರಿಂಚ ಮಲ್ದಿಚಾರೆ ಸುಮಸಿಸ್ ಲೈವ್ ವಿಡಿಯೋ ಪಾಡ್ರೆಲ್ಲದಲ್ಲ ಕಂಟೆಂಟ್ಲ ತಿಕ್ಕುಜಿ ತಿನ್ನೇನೆ ಪಾಡು ಅಂಚಾತನು ಒಲ್ಲ ಫಂಕ್ಷನ್ ಇತ್ತು ನಾನು ಒಂಜಿ ಪಾಡೋಲಿಂದ ಅರ್ಥನು ಇತ್ತ ಈ ಬರ್ಸಗೋ ಆ ಫಂಕ್ಷನ್ ಉಂಡು ಫಂಕ್ಷನ್ ಲೆಚ್ಚು ನಾನು ಇಂಕ ಸ್ಕೂಲ್ ಸ್ಟಾರ್ಟ್ ಆಪುಂಡು ಎಲ್ಲ ಸ್ಟಾರ್ಟೇ ಓ ಎನ್ನ ಜೊಕ್ಲೆಗ್ 2 ತಾರೀಕು ಸ್ಟಾರ್ಟ್ ಈರ್ನ ಏಪಲ ಮ್ಯೂಟ್ ಲೈವ್ ಇತ್ತನ ಏರು ಕೂಡ ಸೆಟ್ ಮುಟ್ಟ ಬೊಕ್ಕ ಸರಿ ಆಪುಂಡು ಅಂದಿ ಅವಂದ್ ರಂಜಿತ್ ಹೊರ ಸೆಟ್ ಆಯ್ನಿ ಮುಟ್ಟ ಬೊಕ್ಕ ಸರಿ ಆಪುಂಡು ಕೂಡ ಪೂರ ಜನ ಸೆಟ್ ಆವಡ ತೆಂಕ್
ಅಂಚಾಪು ಅಂದ ಅವನ್ ಇಜ್ಜಿ ಮಂತಿಜ್ಜಿ ಪಂಡೇರು ಬರ್ಸ ಜೋರುಂಡೆ ಸುಮಸಿಸ್ ಬಕ್ಕ ರಂಜಿತ್ ಚಾ ಪರಿಯಾರ ಸುಮಸಿಸ್ ಚಾ ಪರ್ಪುಜೇರು ಅತೆ ಬಯ್ಯಾಗ ಐದು ರಂಜಿತ್ ಎಡ್ಡೆ ವಾ ಚಾನಲ್ ಜತೆ ರಂಜಿತ್ ವಾ ಚಾನಲ್ ಇಜ್ಜರೆ ಕಿರಣ್ ಕುಮಾರ್ ಹಿಂದ್ ಬಂದ್ರು. ಹಾಯ್ ಕಿರಣ್ ಕುಮಾರ್ ಎಂಚೊಲ್ಲಾರು ಎಕಡೆ ಬತ್ತದ ಪೋಯಾರು ಯಾನ್ ಏತ್ ಲೆಪ್ಪುನು ಕಿರಣ್ ಉಲ್ಲರೆ ಕಿರಣ್ ಕುಮಾರ್ ಉಲ್ಲರೆ ಎಂದು ಕಿರಣ್ ಕುಮಾರ್ ಇಜ್ಜೆರು ಬರ್ಸ ಉಂಡು ಬಂದು ಪೋತಿನಾರ್ನ ಸುದ್ದಿ ಇಜ್ಜಿ ಬರ್ಸ ಉಂಡು ರಗಲೆ ಇಜ್ಜಿ ಬರ್ಸ ಉಂಡು ರಗಲೆ ಇಜ್ಜಿ ಅವದ್ದು ರೋಲ್ ನಂಬರ್ 8 ಪ್ರೆಸೆಂಟ್ ಟೀಚರ್ ಅಂದ್ ಪನದುಲ್ಲೇರು ಕಿರಣ್ ಕುಮಾರ್. ಥ್ಯಾಂಕ್ ಯು ಕಿರಣ್ ಕುಮಾರ್, ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಕೊರ್ನೇಕ್ ಥ್ಯಾಂಕ್ ಯು. ರಂಜಿತ್ ಇನಿ ಬಿಸಿ ತೋಜೋಡು ಮೆಸೇಜ್ ಇಜ್ಜಿ ರಂಜಿತ್ ತುಲಿ ನಾಲ್ ಜನ ಬತ್ತು ಮೆಸೇಜ್ ಮಾಡ್ಪೋಯೆ ಚಾ ಪರ್ಪುಜಿ ಅಕ್ಕ ಚಾ ಪರ್ಪುಜೇರು ಸುಮಸಿಸ್ ಚಾ ಪರ್ಪುಜೇರು ಕಿರಣ್ ಚಾ ಪರ್ಪುಜೇರು ಬೈಯಾಗ ಬಕ್ಕ ರಂಜಿತ್ ಚಾ ಪರ್ಪುಜೇರು 3 ಜನ ಚಾ ಪರ್ಪುಜೇರು ಬೈಯಾಗ ಯಾನ್ ಒರ್ತಿ ಚಾ ಪರ್ಪೀನಿ ಕಿರಣ ಪಂದ್ ಪನದುಲ್ಲೇರು ನಮಸ್ತೆ ಮಂತೊಂದುಲ್ಲೇರು ಕಿರಣ ಪದ್ಯ ಉಂಡತೆ ಕಿರಣ್ ಉಲ್ಲಾರೆ ಅಲ್ಲೇ ಸುಮಸಿಸ್ ನಮಸ್ತೆ ಮಂತೊಂದುಲ್ಲೇರು ರೇಗು ಅಂದ ಅಕ್ಕ ಚೂರ್ ಬಿಸಿ ಇತ್ತೆ ಅಕ್ಕ ಅಂದೆ ಬೇಲೆಡುಲ್ಲಾರೆ ರಂಜಿತ್ ಓಕೆ ಮಲ್ಲಿಜ್ ಬತ್ತಾರ ತೀರ ಅವೇ ಖುಷಿ ಯಾನೆನ್ನೆ ರಂಜಿತ್ ಅಲ್ಲ ಯೂಟ್ಯೂಬ್ ಬುಡ್ದು ಪೋತೆರ ನಿಂದೆ ಕಾಣ ವೈಜ್ಜರತೆ ಅಂಚೆನ್ನೆ ಯೂಟ್ಯೂಬ್ ಬುಡ್ದು ಪೋತೆರ ರಂಜಿತ್ ವಿನಿ ಕೋಡೆಲ್ಲ ಪೋಯೆರು ತಾನೆ ನಿನ್ನೆ ಬೊಕ್ಕ ಮ್ಯೂಟ್ ಲೈವ್ ಸಂಗೀತ ವಿಶೇಷ ಮ್ಯೂಟ್ ಲೈವ್ ವಿಶೇಷದ ಆಲೆಜ್ಜಿ ಇನಿ ವಿಶೇಷ ಇನಿ ಪಾತೆರೊಂದುಲ್ಲ ನವ್ವೇ ವಿಶೇಷ ಏಪಲ ವಿಶೇಷದ ಆಲೆಜ್ಜದ ಲೈವ್ಡು ಸಂಗೀತಕ್ಕ ಎಂಚ ಉಲ್ಲಾರು ಯಾನ್ ಹುಷಾರುಲ್ಲೆ ಕಿರಣ್ ಎಂಚ ಉಲ್ಲಾರು ಪಂದಕ್ಕೆ ಏನೊಂದಿಲ್ಲ ರಂಜಿತ್ ಮಂಜು ಅವ್ರು ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಂಜುನಾಥ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಸುಮಕ್ಕ ಎಂಚ ಉಲ್ಲಾರು ಪಂದಕ್ಕೆ ಏನೊಂದಿಲ್ಲೇರು ರಂಜಿತ್. ಮಂಜುನಾಥ್ ಅವರೇ ಕಾಫಿ ಆಯ್ತಾ ನಿಮ್ದು? ಯಾನ್ ಸೂಪರ್ ರಂಜಿತ್ ಪನದುಲ್ಲೇರು ಸುಮಕ್ಕ ಸೂಪರ್ ಉಲ್ಲೇರಿಗೆ ಬರ್ಸದ ನಡುಟು ತುದೆತ ನಡುಟು ಸುಮಕ್ಕ ಒಲ್ಲೇರ ಸೂಪರ್ ಉಲ್ಲೇರು. ನಿಗುಲು ಪೂರ ಸೌಖ್ಯ ಇತ್ತನ ಎಂಕು ಒಂಜಿ ಟೆನ್ಷನ್ ಇಜ್ಜ ಅಕ್ಕ ಎಂಕಲ್ಲ ಪೂರ ಬೇರೆದಿತ್ತೊಂದೆ ಕಲ್ಲ ಪೂರ ಟೆನ್ಷನ್ ಪೂರ ಅದೇ ರಂಜಿತ್ತು ಎಂಕಲ್ಲ ಪೂರ ಟೆನ್ಷನ್ ಈರೆದಿತ್ತೊಂಡತೆ ಭಾರಿ ಖುಷಿ ಆಂಡೆಂಗ್ಲೇ ಪೂರ ಅದೇ ವಾವ್ ರಂಜಿತ್ ಬರೋದಿಲ್ಲರಲ್ಲೇ ಎಂಕುಲು ಪೂರ ಹುಷಾರುಲ್ಲ ಈರ್ಲ ಹುಷಾರುಲ್ಲಾರತ್ತೆ ಬಕದಾದ ಅತೆ ಏರು ಬೀಡಿ ಏಪ ಕೊರ್ಪಿನಿ ದಾಯ ಕಟ್ಟು ತಿರ್ಗಾರ ಪೋಪರಾ ಸುಮಕ್ಕ ಇರು ಬೀಡಿ ಏಪ ಕೊರ್ಪಿನ್ಗೆ. ಕಿರಣ್ ಕುಮಾರ್ ನಮಸ್ಕಾರ ಪನದಲ್ಲಿ ಕಿರಣ್ ಕುಮಾರ್ ಬಂದರು ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕಿರಣ್ ಕುಮಾರ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಸುಮಾ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್. ಸುಮಕ್ಕ ಇವರು ಯೋಗ ಮಲ್ತು ಬಲೆ ಹೊರಪೋದು ಈರ್ಲ ಸೌಖ್ಯಡಿಪ್ಪುಲೆ ಪಂದು ಪನೊಂದುಲ್ಲೇರು ರಂಜಿತ್ಗೆ ಅಂದಂದು ಈರ್ಲ ಸೌಖ್ಯಡಿಪ್ಪುಲೆ ಮೆಗ್ಗ್ಯಾತೆ ಅಕ್ಕ ಜಾಗ್ರತೆ ಬೋಡುತ್ತೆ ಅಂದು ರಂಜಿತ್ ಇದು ಮಸ್ತ್ ಕೇರ್ ಮಲ್ಪಾರು. ಥ್ಯಾಂಕ್ ಯು ಸೋ ಮಚ್ ರಂಜಿತ್. ಇನಿ ಕೊಡ್ತೇವಂತೆ ಇನಿ ಒಂದೇ ಬೀಡಿ ಕೊಡ್ತೇರಿಗೆ ಯಾರು ಎಲ್ಲೆಡ್ ನಿಂಚ ಶಾಲೆ ಆಯ್ತೆ ನಾನ ರಂಜಿತ್ ಬ್ರೋ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್. ಹೌದು ಯೋಗ ಮಾಡಿ, ಈಗ ಯಾರು ಹೋಗ್ಬೇಡಿ ಯೋಗ ಮಾಡಲಿಕ್ಕೆ, ಬೆಳಿಗ್ಗೆ ಎದ್ದು ಯೋಗ ಮಾಡಿ ಆಯ್ತಾ. ಇತ್ತೆ ಪೋಚಿ ಏರ್ಲ ಪೋಯ್ ಸರ್ತಿ ಬೀಡಿ ತಿರ್ಗದು ಕೊಡ್ತೆ ಅಕ್ಕ. ಸುಮಮ್ ಮಜೂರಿದ ಕಾಸು ಕೊಡ್ತೀನಿ ಇಜ್ಜಿ ಅಂದೆ ಸುಮಸಿಸ್ ಮೇರ್ ಬೀಡಿ ತಿರ್ಗದು ಕೊಡ್ತೇನೆ ರಂಜಿತ್ ಮಜೂರಿದ ಕಾಸು ಅರೆ ಕೊರೋಡಿಗೆ ಬೀಡಿ ಕಟ್ಟಿಡಕ್ಲೇದ ದೇವಕ್ಕ ಬಾರಿ ತಿಕ್ಕುಂಡು ಕಾಸತಿ ಬೀಡಿಡು ತಾಲೇಜಿ ಒಂಜಿ ಸಾರ ಗೇತುಂಡು ಸುಮಕ್ಕ ಒಂಜಿ ಸಾರಾಗ ನಿಕ್ಲೆಗ್
ಇಂಕು ನೆನಪುಲೆ ಇಜ್ಜಿತ್ತು ಒಂಜಿ ಸರಗೆ ಎತ್ತುಂಡನ್. ಸಂಗೀತ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಗುಡ್, ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್. ನಾನು ಇಲ್ಲ ಕಿರಣ್, ನಾನು ಯೋಗ ಮಾಡುವುದಿಲ್ಲ, ನನಗೆ ಬೇಡ, ಸಾಕಿಷ್ಟು ತೋರ ಯೋಗ ಬರ್ಚಿ. ಕಿರಣ್ ಅವರೇ ಯೋಗ ಮಾಡುವ. ಹೌದೌದು, ನೀವಿಬ್ಬರು ಯೋಗ ಮಾಡಿ. ಬೀಡಿ ಪುದರ್ಗು ಮಾತ್ರ ಅಂದು ಸುಮಸಿಸ್, ಬೀಡಿ ಪುದರ್ಗು ಮಾತ್ರ ಬೀಡಿ ಸುಮಸಿಸ. ಸಾರಗುನು 230 ರೂಪಾಯಿ. ಬಕ ಕಟ್ಟು ತಿರ್ಗ ಏನಕ್ಲೆ ಗೇತು ಕೊಡ್ಪಾರ ಸುಮಕ್ಕ ಐರು ಕಟ್ಟು ತಿರ್ಗ ಇದನ್ನ ಕಾಸು ಇಜ್ಜಿಗೆ ರಂಜಿತ್ಗೆ ಏಪ ಕಟ್ಟು ತಿರ್ಗದಿರ ಗೊತ್ತು ಜಿಂಕ್ ಏಪ ಬೈದೀವಿ ಏಪ ಪೋತೀನಿ ಯಾರನ್ನ ಊರಿಗೆ ರಂಜಿತೀರು ಅರೆ ಕೊಂಚ 30 ರೂಪಾಯಿ ಅರೆ ಕೊರ್ಲೆ 200 ರೂಪಾಯಿ ಇರ್ದೀವಲ್ಲಿ ಆಯ್ತು ಆಯ್ತು ರಂಜಿತ್ ಬ್ರೋ ಮಲ್ಪ್ಲೆ ಆಂಬುಲೆನ್ಸೇ ಬಾಬಾ ಆಂಬುಲೆನ್ಸ್ పోయినా ಆನ್ಲೈನ್ ತಿರ್ಗದು ಕೊಡ್ತೀನಿ ಅಕ್ಕ ಆನ್ಲೈನ್ ತಿರ್ಗದಿನ ಯಾನೇ ತಿರ್ಗ పనొందులే ఆరే తిర్గా వెరికి రనయ్య తిర్గా వచ్చి ఆన్లైన్ తిర్గా లాపునే బీడిను ಏರು ಏನನೇ ತಿರ್ಗ ಈರು ಏನನೇ ತಿರ್ಗ ಹೊರ ಬಂದು ಅಯ್ಯೋ ದೇವ್ರೆ ಆನ್ಲೈನ್ ನನ್ನ ಬೀಡಿ ತಿರ್ಗಾರೆ ಅಪ್ಪನ ನನ್ನ ಆನ್ಲೈನ್ ಬೀಡಿ ಕೊರ್ಪೆಂಗುಲ ಅತಿ ಸುಮಸಿಸ ಒಂಜಿ ಎಡ್ಡೆತ್ತು ಬೀಡಿ ಕಂಪಿನ ಮುಟ್ಟ ಪೋಡಂದಿಜ್ಜಿ ನನ್ನ ಪೂರ ಆನ್ಲೈನ್ ಡೇ ಅಕ್ಕ ಅಂದ್ ಬೀಡಿలో ಒಂಜಾಂದ್ ಎಡ್ಡೆ ಇತ್ತುಂಡು ಅತಿ ಸುಮಸಿಸ್ ಬೀಡಿ ತಕೊಂಡು ಬತ್ತು ಕೊಂಟೆಡು ಇಲ್ಲಡೆ ಮುಡ ಎಡ್ಡೆ ಇತ್ತುಂಡು ಸುಮಸಿಸ್ ನಲ್ತೊಂದುಲ್ಲೆ ಪೋಪಾರೆ ಸುಮಸಿಸ್ ಓಕೆ ಓಕೆ ಸುಮಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಬತ್ತು ಸಪೋರ್ಟ್ ಮಾಡ್ತೀನಿ ಏಕ್ ಸುಮಸಿಸ್ ನಲ್ತೊಂದುಲ್ಲೆ ಬಕ್ಕ ಆನ್ಲೈನ್ ಆಯ್ ಬಕ್ಕತಿ ಬಕ್ಕ ನಲಿಪು ನೆಂಕು ಇಲ್ಲಡ್ಕೊಳು ಬೀಡಿಲ ಕಟ್ಟು ನಲಿಪು ಸೂಪರ್ ಪನೊಂದುಲ್ಲೇರು తెలుతుందిలేరు సుమసిస్ థ్యాంక్ యూ సుమసిస్ థ్యాంక్ యూ సో మచ్ ಸುಮಕ್ಕ ಪೋಪಿನ ಸುಮಕ್ಕ ಪೋಪೇರಿಗೆ ಸುಮಕ್ಕಗೆ ಲೈವ್ ಉಂಡಿಗೆತ್ತೆ ಸುಮಕ್ಕನ ಚಂದ್ರ ಸೂಪರ್ ಉಂಡು ರಂಜಿತ್ ಬ್ರೋ ಅನ್ನಂದು ಚಂದ್ರ ಏಪಲ್ಲ ಸೂಪರ್ ಎಪ್ಪು ನಾವು ಮಾತ್ರ ಕೈಗೆ ತಿಕ್ಕುಜಿ ಚಂದ್ರ ಸೂಪರ್ ಎಪ್ಪು ಸುರೇಶ್ HR ಅವರು ಬಂದರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಹಾಯ್ ಸುರೇಶ್ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ఓకే సుమక్క పనొందు లేరు చంద్ర సూపర్ ఉండు రజిత్ బ్రో చంద్ర సూపర్ ఎప్పుడు చెప్పాలతే అందు కిరణ్ ఆరు చంద్రలక్కనే ఏను చంద్రలక్క అయ్యో దేవ ಚಂದ್ರಕಲಾ ಬಂದು ಪುದರ್ ದೀತೊಳತೆ ಚಂದ್ರಲಕ್ಕ ಇತ್ತಿನ ಚಂದ್ರಕಲಾ ಬಂದು ಆರೆ ಇಡೀ ಪ್ರಪಂಚಕ್ಕೆ ಬೊಲ್ಪು ಕಿರಣ್ ನಂದಂದು ಚಂದ್ರ ಇಡೀ ಪ್ರಪಂಚಕ್ಕೆ ಬೊಲ್ಪು ಅವಂದು ಮಾತ್ರ ಅವು ಸರಿ ಬಕ ರಾತ್ರಿ ಚಂದ್ರ ಬೈಜಿದ ಬೊಲ್ಪು ತೋಜುನ ಇಜ್ಜಿ ಐದು ಕಂಬಳದ ಕಲಾದೀಕ ಐದು ಕಂಬಳದ ಕಲಾದೀಕ ದೀಲೆ ದೀಲೆ ಎಂಕಲ್ಲ ಒಂಜಿ 4 ಏರು ಉಂಡು ಕಂಬಳದ ಕಲದಿನ ಪಲ್ಲೆ ದಾದ ನೈಟ್ ವನಸ್ಸಿಗೆ ಸ್ಪೆಷಲ್ ಅಕ್ಕ ಇನಿ
ಗಂಧಸಾಲೆ ದಾರಿ ಬರ್ಪುಣತೆ ಐತ ಗೀ ರೈಸ್ ದಾಲ್ ಕಬಾಬ್ ಬೈಯಗ್ಲವ್ವೆ ಕೊಡೊಂಜಿ ಮರ್ಡರ್ ಆಂಡತ್ತೆ ಅಕ್ಕ ಅಂದತಿ ಅಂದ್ ಕೋಡೆ ಆಂಡತಿ. ಅಯ್ಯೋ ದೇವ್ರೆ ಎಂಜಿನ ಆಪುಣ ಗೊತ್ತಾಪುಜಿ ಐಕೇರಿ ಬೈಜರ ಕೋ ಇನಿ ಕಾಂಡೆ ಬಂದ ಓ ಹೆಂಗ್ ನೆನಪೇಜಿ ಐಕ್ ರಂಜಿತ್ ಬೈಜಿರತೆ ಬೊಕ್ಕ ವಿಶೇಷ ಲೈವ್ ಓನರ್ ಅವರೇ ದಾಲ ವಿಶೇಷ ಇಜ್ಜಿ ಕಿರಣ್ ಅವರೇ ದಾಲ ವಿಶೇಷ ಇಜ್ಜಿ ವಿಶೇಷ ದಾದಿ ದಾಲ ವಿಶೇಷ ಇಜ್ಜಿ ವಿಶೇಷ ಪೂರಾತನ ಪೂರ ಬರ್ಸನೆ ಮಳೆ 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 ಇದುವೇ ವಿಶೇಷ. ಸುರತ್ಕಳ್ಳಿ ನೀ ಬಸ್ ದಕ್ಕದೇರಿಗೆ ಅತ್ತೆ ಯಾ ನ್ಯೂಸ್ ತೂತುಜ್ಜಿ ರಂಜಿತ್ ಯಾಕಡೆ ಮುಲ್ಪುರ ಅಂಗಡಿ ಪುರ ಬಂದ್ ಮಲ್ಪ ಏರು ಅವು ಒಂಜಿ ಗೊತ್ತು ನಿಂಗೆ ಬಕ ಯಾನು ನೋಡಿಲ್ಲ ಯಾನಿ ನ್ಯೂಸ್ ತುವೇರ್ನೆ ಪೋತಿಜಿ ಚೂರು ಬೇಲೆ ಇತ್ತನು ಜೋಕುಲೆ ಶಾಲೆತೆ ನನ್ನ ಶಾಲೆದ ಅಂಗಿ ಪುರ ಹೊಸದು ಕಂದಿನ ನೀಡು ಮುರ್ಕಾಯರೆ ಪುರ ಇತ್ತನು ನೀಡು ಪದಿ ಬರ್ಸಗ್ ಮುರಾನಿಂಚ ಕಾಪುನು ಬರ್ಸ ಪೋಪುನ ತೋಜ್ಜಿ ಅಂದಕ್ಕ ಯಾನು ಟೈಮ್ ಉಂಡು ಲೈವ್ಗೆ ಪೋಪುಜಿ ಅಯ್ಯೋ ದೇವ ಅಂದಕ್ಕ ಬನ್ನೊಂದು ಬಕ್ಕೆ ಇಂಚಿನಿ ಬರ್ಸ ರಾತ್ರಿ ಉಂಡತಿ ದಾಲ ಒಂಜಿ ಕುಂಟು ನುಂಗೆರೆಗೆ ಏನು ಅಂಚಾತನು ಅರ್ಧದ ದೀಪಿನಿ ನಾನೊಂಜಿ 2 ದಿನ ಉಂಡು 2 ದಿನ ಬೊಕ್ಕ ಶಾಲೆ ಉಂಡು ಅದಿನ ಸೋಮವಾರದಿಂದ ಶಾಲೆ ಸ್ಟಾರ್ಟ್ ಮೆಗ್ದಿನ ಜೋಕ್ಲೆಗೆಲ್ಲ ಸ್ಟಾರ್ಟ್ ರಜೆ ಎಂಚ ಪೋಂಡು ಗೊತ್ತಾಯ್ಜಿ ಮೇ ತಿಂಗಳದ ರಜೆ ಈರು ದೇಶದ ಉಕ್ಕಿನ ಮಹಿಳೆ ಅಕ್ಕ ಅನ್ನನ್ ಯಾನು ಉಕ್ಕಿನ ಮಹಿಳೆನ ಹೆಂಗ್ ಗೊತ್ತಾಪುಜಿ ವಾ ಉಕ್ಕಿನ ಮಹಿಳೆ ಗೊತ್ತಾಪುಜಿ ಅಂದೆ ಅಕ್ಕ ಬಕ ಅಂದಿಯೇ ಬರ್ಸದ ಬಾರಿ ಬಂಗ ಶಾಲೆ ಸ್ಟಾರ್ಟ್ ಒಂಜಿ ತಿಂಗಳು ರಜೆ ಇಂಚ ಪೋಂಡು ಕೂತುಂಡೆ ನಾನ ಪೋಪುಜಿ ಜೂನು ಜುಲೈ ಆಗಸ್ಟ್ ಅಂತೂ ಬೇಗ ಪೋಪಿನಿ ಇಜ್ಜಿ ಬಕ ಜುಲೈಲ ಅಂಚೆನೆ ಜುಲೈ ಪುರ ರಜೆ ಕಮ್ಮಿ ಆಯ್ತು ಶಾಲೆಗೆ ಜುಲೈಲ ಬೇಗ ಪೋಪುಜಿ ಮಾತ ಕಡೆಡ್ಲ ಬರ್ಸ ಬತ್ ಮರನೇ ಮಗರ್ದೀನಿ ಕಿರಣ್ ಬ್ರೋನ ಚಾನಲ್ ವಿಡಿಯೋ ಉಂಟು ಮರ ಬೂಡ್ದಿನ ಪುರ ಸುಮಕ್ಕ ಕರ್ಬದ ಮಹಿಳೆ ಅಕ್ಕ ಅಂದು ಯಾನು ಉಕ್ಕಿನ ಮಹಿಳೆ ಸುಮಕ್ಕ ಕರ್ಬದ ಮಹಿಳೆ ಬಕ್ಕ ನಾನ ಇರೆಗೆ ಏಪ ಸ್ಕೂಲ್ ಸ್ಟಾರ್ಟ್ ಸಂಗೀತ ಅವರೇ ಎಂಕ್ 2 ತಾರೀಕು ಸ್ಟಾರ್ಟ್ 2 ತಾರೀಕು ಸ್ಟಾರ್ಟ್ ಸ್ಕೂಲ್ ಸ್ಟಾರ್ಟ್ ಎಲ್ಲ ಸ್ಕೂಲು ಪೋಪಿನೊಂಜಿ ಬ್ಯಾಗ್ ಬಾಡೊಂದು ಭುಜಂಗ ಅವರು ಬಂದರು ಹಾಯ್ ಭುಜಂಗ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ಹಾಯ್ ಭುಜಂಗ ಅವರೇ ಹಾಯ್ ಮತ್ತೆ ಕಾಫಿ ಆಯ್ತಾ ಭುಜಂಗ ಅವರೇ ಓ ಭುಜಂಗ ಅವರು ಗುಡ್ ನೈಟ್ ಅಂತ ಹೇಳ್ತಾ ಇದ್ದಾರೆ ಗುಡ್ ಈವ್ನಿಂಗ್ ಭುಜಂಗ ಅವರೇ ಗುಡ್ ಈವ್ನಿಂಗ್ ಈಗ ಗುಡ್ ನೈಟ್ 7 ಗಂಟೆ ನಂತರ ಗುಡ್ ನೈಟ್ ಮಲ್ಲಿಜ್ಜಿ ಗುಡ್ ನೈಟ್ ಇರ್ ಪಂದ ಪೋಲೆ ಗುಡ್ ನೈಟ್ ಪಂಡಲೆಡ್ಡೆ అని ಬಕ್ಕ ತಿಕ್ಕು ಜತಿ ನಮ್ಮ 7 ಗಂಟೆದ ಬಕ್ಕ ಬಕ್ಕ ಭುಜಂಗ ಅವರೇ ಚಾ ಪರಿಯರೇ ಇದು ಇಂದೆ ಕಿರಣ್ ಚಾ ಪರ್ಪುಜೇರು ರಂಜಿತ್ ಚಾ ಪರ್ಪುಜೇರು ಸುಮಸಿಸ್ ಚಾ ಪರ್ಪುಜೇರು ಈ ಚಾ ಪರ್ಪರಾ ಯಾನ್ ಚಾ ಪರ್ಪೆ ನೆನೆಪುಂಡು ಪೋಲೆ ಅವೆ ಅಂದು ನೆನೆಪುಂಡು ಇಂಕ್ 2 ತಾರೀಕು ಶಾಲೆ ಪೋಪೆ ಕಿರಣ್ ಪೋಪೆ ಅವೇ ಖಂಡಿತ ಶಾಲೆ ಪೋಪೆ ಅಂತ ಅಪ್ಪ ಉಜ್ಜಿ ಭುಜಂಗರ್ ಕೇಕ್ ಕೊರೊಂದುಲ್ಲೇರು ಥ್ಯಾಂಕ್ ಯು ಕೇಕ್ ಕೊರ್ನೇಕ್ ಪೂರಿಲ ಒಂಜಿ ಪೀಸ್ ಕಟ್ಕೊಂಡು ಕೊರ್ಪೆ ಒಂಚೂರು ಉಂತುಡು ಅಪ್ಪುಂಡು ಮಾತ
ಭುಜಂಗ ಅವರು ಸೂಪರ್ ಪನ್ನೊಂದುಲ್ಲೇರು. ಥ್ಯಾಂಕ್ ಯು ಭುಜಂಗ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಕಿರಣ್ ಇತ್ತ ಲೈವ್ ಮಲ್ಪೊರಿ ಕಿರಣ್ ಕುಮಾರ್ ಇತ್ತ ಲೈವ್ ಮಲ್ತೊಂದುಲ್ಲಾರ ಇರು ಇನ್ನ 16 ಗಂಟೆಗತಿ ಲೈವ್. ಅಯ್ಯೋ ದೇವರ ಅಪ್ಪ ಚೆತ್ತುಪ್ಪೆ. ಭುಜಂಗ್ ಅವರು ಸಪೋರ್ಟ್ ಅನ್ನಿದ್ದಾರೆ. ಥ್ಯಾಂಕ್ ಯು ಭುಜಂಗ್ ಶೆಟ್ಟಿಗಾರ್ ಅವರೇ, ಥ್ಯಾಂಕ್ ಯು. ಭುಜಂಗ್ ಅವರು ನಿಮ್ದು ಊರು ಯಾವುದು? ಮಂಗಳೂರಲ್ಲ? ಮಂಗಳೂರಲ್ಲಿ ಎಲ್ಲಿ? ಶೆಟ್ಟಿಗಾರ ಅಂತ ಹೇಳಿದ್ ಮಂಗಳೂರಲ್ಲಿ ಸೈಡಲ್ಲಿ ಬರ್ತದಲ್ಲ. ಇಜ್ಜಿಯ ಚಾನಲ್ ಒಂತೆ ದಿನ ಇಪ್ಪುನು ದಾನೆ ಕಿರಣ್ ಚಾನಲ್ ಒಂತೆ ದಿನ ಒಪ್ಪುನು ದಾದಾಂಡ್ ಚಾನಲ್ಗೆ ದಾದಾಂಡ್ ಸ್ಟ್ರೈಕ್ ಬೈದನೆ ಚಾನಲ್ಗೆ. ಭುಜಂಗ ಶೆಟ್ಟಿಗಾರ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ದಾದಾಂಡ್ ಕಿರಣ್ ಚಾನಲ್ಗೆ ರಂಜಿತ್ ಪೋಯರಾನ್ ಭುಜಂಗ ಡಿಲೀಟ್ ಮಲ್ಪೆ ದಾಯಿ ಡಿಲೀಟ್ ಮಲ್ಪುನು ಡಿಲೀಟ್ ಮಲ್ಪೊಚ್ಚಿ ಈಡು ಬರ್ತನೆ ಒಂಚೂರು ಒಂದೇ ತೊಲ್ನೆ ಇತ್ತೆ ಒಂಚೂರು ಟೈಮ್ ಬಕ್ಕ ಇರೆಗ್ ಡಿಲೀಟ್ ಮಲ್ಪೊಚ್ಚಿ ದಾಯಿ ಡಿಲೀಟ್ ಮಲ್ಪುನು ಡಿಲೀಟ್ ಮಲ್ಪೊಚ್ಚಿ ಚಾನಲ್ ಆತು ಸಬ್ಸ್ಕ್ರೈಬರ್ ಪರ್ ಇಜ್ಜಿರ ಡಿಲೀಟ್ ಮಲ್ಪೊಚ್ಚಿ ತಲ ಸ್ಟ್ರೈಕ್ ಬೈ ಇಜ್ಜತೆ ಪಕ್ಕದೇ ಡಿಲೀಟ್ ಮಲ್ಪುನು ಡಿಲೀಟ್ ಮಲ್ಪೊಚ್ಚಿ ಉಪ್ಪಡಿ ಇರೆಗ್ ಪುರ್ಸೊತ್ ಇತ್ತೆ ಬಿಸಿ ಇತ್ತಡ ಉಪ್ಪಡ ಇರೆ ಪುರ್ಸೊತಾನ ಬತ್ತದಲ್ಲ ವಿಡಿಯೋ ಶಾರ್ಟ್ಸ್ ಪೂರ ಪಾಡ್ಲೆ ಡಿಲೀಟ್ ಮಲ್ಪೊಚ್ಚಿ. ದಾಯಿ ಅವೇ ದಾಯಿ ಡಿಲೀಟ್ ಮಲ್ಪುನು ಕೇನು ಯಾನ್ಲಕೇನು ದಾಯಿ ಡಿಲೀಟ್ ಮಲ್ಪುನು ಸ್ಟ್ರೈಕ್ ಬೈ ಇಜ್ಜತಿ ಬಕ ದಾಯಿ ಡಿಲೀಟ್ ಮಲ್ಪುನು ಬಕ ಕೂಡ ಬೇರೆ ಚಾನಲ್ ಮಲ್ಪುವಾರ. దాని ప్రాబ్లం ఆతనే ఇచ్చి బకదా అది కూడా ಇತ್ತೆ ಇರು ವಿಡಿಯೋ ಪೂರ ಪಾಡ್ಜರ ಇಟ್ಟು ಸಬ್ಸ್ಕ್ರೈಬರ್ ಇಜ್ಜೆರ ಬಕದ ಐತೆ ಬಕೇರೆ ಕೂಡ ಮನಸಾನಾಗ ಬಕ ಒಂದು ಚಾನಲ್ ಮಲ್ಪುಗ ಅನ್ಪಂದು ಮನಸಾನ ಕೂಡ ಬಂಗ ಅಪ್ಲತೆ ಐಕ್ ಉಪ್ಪಡು ಆಯ್ನ ತಾಪಡು ಸಬ್ಸ್ಕ್ರೈಬರ್ ಆಯ್ನ ತಾವಡು. ಭುಜಂಗ ಅವರು ಸಪೋರ್ಟಿಂಗ್ನಲ್ಲಿದ್ದಾರೆ. ಥ್ಯಾಂಕ್ ಯು ಭುಜಂಗ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಏನಾಗಲಿ ಮುಂದೆ ಸಾಗುನಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಸಪೋರ್ಟ್ ಐಡಿ ಇಪ್ಪಡಂದು ಅಂದೆ
ಓಕೆ ಬಕೀರ್ನ ಇಷ್ಟ ಅವೇ ನಾನು ಜಸ್ಟ್ ಇಂಚ ಪನ್ನಿ ಒಂಜಿ ಬಕೀರ್ನ ಇಷ್ಟ ಈರ್ನ ಚಾನಲ್ ಈರ್ನ ಇಷ್ಟ ಜಸ್ಟ್ ಇದಕ್ಕೆ ಒಂದು ಪನ್ನಿ ಅದು ಬೇಜಾರು ಮಲ್ಪೊಚ್ಚಿ ಪನಿಯ ಪನ್ನಿ ಅವೇ ಚಲಿಸುವ ಕಾಲವು ಗಳಿಸುವ ಪಾಠವ ಮರೆಯಬೇಡ ನೀ ತುಂಬಿಕೋ ಆವು ತೂಪೆ ಪನೊಂದುಲ್ಲೇರು ಓಕೆ ಓಕೆ ಕಿರಣ್ ಓಕೆ ತೂಲೆ ಎಂಚ ಹಾಕೊಂಡು ತೂಲೆ ಎರೆಗೆ ಎಂಚ ಹಾಕೊಂಡು ಡಿಲೀಟ್ ಮಲ್ಪುನ ದೀವು ಒಡ್ಡ ದೀಲೆ ಅಂಚ ಅವೇ ತೂಲೆ ಯೋಚನೆ ಮಲ್ಪಲೆ ಚೂರು ఒక డిలీట్ రా వారానే డిలీట్ మల్తిపోపుండియే ಚಾನಲ್ ಮಲ್ಪನೆ ಮಸ್ತ್ ಮಂಗೋಣ ಎಂಕ್ ಎನ್ನ ಒಂಜಿ ಚಾನಲ್ ಪೋದೇ ಬಕ್ಕನೆ ಎಂಕ್ ಇತ್ತೆ ಚಾನಲ್ ಇಡವಳು ಬತ್ತನು ಆಡ ಏಪ ದಾದಾಪುನ ಗೊತ್ತಾಪಜಿ ಓಲ ತಪಣ ನಮ್ಮ 4000 ವಾಚ್ ಅವರ ಅನ್ನಗನೆ ಏತ್ ಟೈಮ್ ತಗೋಣ ಅಪ್ಪಗ ನಮ್ಮ ಏತ್ ವಿಡಿಯೋ ಪಾಡ್ದುಪ್ಪ ಏತೊಂದು ಮಲ್ಪ ಬಕ್ಕ 5 ಬಕ್ಕ ವಿಡಿಯೋ ಪಾಡುವ ನಮ್ಮ 5 ಬಕ್ಕ ವಾಚ್ ಅವರ್ ಪೂರ ಕಂಪ್ಲೀಟ್ 5ಕ್ಕದಾದ ಸ್ಟೆಪ್ ನಿಂಗೆ ಗೊತ್ತುಜಿ ಅಂಚ ಥ್ಯಾಂಕ್ ಯು ಫಾರ್ ಯುವರ್ ಸಪೋರ್ಟ್ ಸಂಗೀತ ಥ್ಯಾಂಕ್ ಯು ಇರೇಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಲ್ಲ ಸಪೋರ್ಟ್ ಮಲ್ಪೊರತೆ ಪತ್ತದೈಕ್ ರಂಜಿತ್ ಪೋಯಿರಾ ಅಂದತೆ ಬ್ಯುಸಿ ಇರ್ತು ಜೋರು ಮೋನೋ ಅಂಡೆ ಎಬ್ಬಿ ಮೋನೋ ಆತಜಿ ಎನ್ನ ಏಪಾರೆ ಮೋನೋನ ಪುಲ್ಲೆ ಅವು ಆವಂದೀತು ಬೇಗ ಆತಜಿದಾಲ ಅವು ಆನಾಗ 2-3 ವರ್ಷ ಎಲ್ಲ ತಾಗು ನಮ್ಮ ಒಂಜಿ ಗಂಟೆ ಬಂತಲ್ಲ 1 ಗಂಟೆ ತಿಕ್ಕುನು ಹೊರ ಏಕಡೆ ಕಾಂಡೆ ಮಲ್ತೆ ದಾಲ್ ತಿಕ್ಕುಜಿ 20 ನಿಮಿಷ ತಿಕ್ಕಿನ ಕಾಂಡೆ ಆತೆ ಪಣೆಯನ್ನು ಕೆಲವು ಮ್ಯೂಟ್ ದಿವಳು ನಿತ್ತೆ ಹಂಚಪುರ ಮೋನ ಆತುಜಿ ಮೋನ ಆಯಿ ಬಕ್ಕದಾದ ಅನ್ಪೊಳದಿಲ್ಲ ಗೊತ್ತುಜಿ ಮೋನ ಈತ ಬೇಗದಲ್ಲ ಮೋನ ಆಪುಜಿ ಎನ್ನ ఒక లైవ్ జనాలు ఒప్పుడు జనాలక బారి కಮ್ಮಿ అతి ಜನ ಇತ್ತುಂಡ ಇತ್ತೆ ಹೊರಾಣೆ ಒಂಜಿ 10 ಜನ ನಮೈತೆ ಮಲ್ಪುನ 10 ಜನ ತೂವೊಂದಿತ್ತೇಳೆ ನಮಕೊಂದು ಜಾಸ್ತಿ ಒಂದು ಬರ್ಪುಂಡು ವಾಚ್ ಅವರ್ ಬರ್ಪುಂಡು ಈಚಿನ ದಾಲ ಇಜ್ಜಿ ದಾಲ ಬರ್ಪಿತ್ತು ನಮ್ಮ 1 ಗಂಟೆ ಬಂದ್ರೆ 1 ಗಂಟೆ ಒಂಜಿ 10 ನಿಮಿಷ ಜಾಸ್ತಿ ಇಕ್ಕುಡು ಆತಿ ಈಲ ತೂತುಜಾರೆ ಲೈವ್ ಮಲ್ತು ತೂತುಜಾರೆ ಕಿರಣ್ ತಿಕ್ಕುಂಡೆ ಮಸ್ತ್ ವಾಚ್ ಅವರ್ ಇಜ್ಜತೆ ದಾಲ ತಿಕ್ಕುಜಿ ಆಪುಂಡು ಟೆನ್ಷನ್ ಮಲ್ಪೊಚ್ಚಿ ರಾವೇ ಇಜ್ಜಪ್ಪ ಅಂತ ಟೆನ್ಷನ್ ಮಲ್ಪೊಚ್ಚಿ ಆಂಡ ಆಪುಂಡು ಆತೆ ಬಕ್ರ ನಮಕ್ ಇತ್ತದಲ್ಲ ಒಂದೊಂಜಿ ಜಸ್ಟ್ ಇಂಚ ತೂಪಿನ ಆಪುಳ ಇಜ್ಜ ಅನ್ನೆಡ್ದು ಗೊತ್ತಾಂಡೆ ಆಂಡ ಆಪುಂಡು ಆಯ್ಜಿದಲ್ಲ ನಮಕೊಂದಿಜ್ಜಿ ನಮ್ಮ ಬಕನ್ ನಮ್ಮ ಜೀವನ ನಡಪುಂಡು ಎಂಚಾಂಡಲ್ಲ ಜೀವನ ಪೋಪುಂಡು ಎಂಚಾಂಡಲ್ಲ ಅಂಚ ಒಂದು ಇಲ್ಲರು ಕುಲೋದಿಪ್ಪನೆ ಕೊಂಚಿ ಮಲ್ಪುಂಡು ಅಂದ ಅಂಚ ಆತಿ ಚಾನಲ್ ಮೋನ ಆನಾಗ ಮೋನ ಅಂಡೊಂಜಿ ಎಡ್ಡೆ ಅಂದಾತಿ ಓಕೆ ಕಿರಣ್ ಬಾಯ್ ಅವೇ ನನ್ನ ಲೈವ್ ಎಂಡ್ ಮಲ್ಪ 1 ಗಂಟೆ ಅಂಡಿ ನಾನು ಚೂರು ಬೇಲೆ ಉಂಡು ಕೆಲವು ಥ್ಯಾಂಕ್ ಯು ಸೋ ಮಚ್ ಮಾತೇರ್ಗ ಲೈವ್ ಬತ್ತ ಸಪೋರ್ಟ್ ಮಲ್ತಿನ ಮಾತೇರ್ಗಲ ಥ್ಯಾಂಕ್ ಯು ಸೋ ಮಚ್ ಬೊಕ್ಕ ಎಲ್ಲ ಕಾಂಡ ಎನ್ ಮಾಟಿಗೆ ಲೈವ್ ಉಂಡು ಬತ್ತ ಸಪೋರ್ಟ್ ಮಲ್ಪಲೆ ಆವು ಪನೊಂದುಲ್ಲೇರಿ ಕಿರಣ್ ಕುಮಾರ್ ಥ್ಯಾಂಕ್ ಯು ಕಿರಣ್ ಕುಮಾರ್ ಥ್ಯಾಂಕ್ ಯು ಸೋ ಮಚ್ ಆವೆ ಕಿರಣ್ ರಂಜಿತ್ಗೆ ಬಕ್ಕ ಸುಮಸಿಸ್ಗೆ ಬಕ್ಕೇರು ಭುಜಂಗ ಶೆಟ್ಟಿಗಾರ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ಗಿಲ್ಲ ಲೈವಿಗೆ ಏರು ಪೂರ ಬತ್ತಿತ್ತಿರಕ್ಲೆ ಮಾತಿರ್ಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚಿನ ಎಲ್ಲೇ ಲೈವ್ಗೆ ಬತ್ತ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಲೈವ್ ಎಂಡ್ ಮಂತೊಂದುಲ್ಲೆ ಓಕೆ ಬಾಯ್.